ನಮ್ಮ ಒಂಜಿ ಸ್ಪೆಷಲ್ ಸಾರ್ ಅಂದೆ ಪನೊಲಿ ಟೊಮೆಟೊ ಸಾರ್ ಅತ್ತು ದಾಲ್ ಫ್ರೈ ಅತ್ತು ದಾಲ್ ತಡ್ಕ ಅತ್ತು ಸಾಂಬಾರ್ ಅತ್ತು ಬಟರ್ನೆ ಶೈಲ್ದ ಟೊಮೆಟೊ ಸಾರ್ಲ ಅತ್ತು ಬೇಸೊಪ್ಪಾಡೋಡು ಉಡುಪಿದ ರತ್ನ ಸಿಲ್ಕ್ಸ್ ಗೊತ್ತು ಪುನಿಗಳಿಗೆ ರತ್ನ ಸಿಲ್ಕ್ಸ್ ದ ಓನರ್ ಎಂಡ ಪಂಡಿತರು ಮೇಡಮ್ ಖಾಲಿ ನಾನ್ ವೆಜ್ ರೆಸಿಪಿ ಮಲ್ಪುನತ್ವಂತೆ ವೆಜ್ ರೆಸಿಪಿಲ ಮಲ್ಪಲಂದು ಒಂಚೂರು ಯಾವು ಚಿಟಿಕೆ ಅವು ಹಿಂಗ ನಮ್ಮ ಚಿಟಿಕೆ ಹಿಂಗು ಅಂತ ಪನ್ಪ ಕೋರಿದ ರೊಟ್ಟಿ ಉಂಡತೆ ಅವು ರೊಟ್ಟಿ ತಿನ್ನೋಲಿ ಬೊಕ್ಕ ಬಜ್ಜಿಲ್ ಪೊತ್ತು ತಿನ್ನೋಲಿ ಆ್ಯಡ್ ಬೊಕ್ಕ ದೋಸೆ ತಿನ್ನೋಲಿ ಏನಲ್ಲ ತಿನ್ನೋಲಿ ಕೆಲವರು ಕಮೆಂಟೆಡ್ ಬಂತಾರೆ ಈರೇ ತಿನ್ಪಿನಿ ಈರೇ ಆಹಾ ಬಂದ್ಪಿನಿ ಅಂದು ಈಜ ಅವು ಟೇಸ್ಟ್ ಆದಿತ್ತನೆ ಯಾನೇ ಆಹಾ ಬಂದ್ಪೆ ಇಜ್ರೇನೇ ಕತೆ ಯಾನ ಆಹಾ ಬಂದ್ಪೆ ಮಾತರಿಗ್ಲ ಸೊಲ್ಮೇಲು ಯಾನ ನಿಕ್ಲೇನ ಮೋಕೆದ ಪ್ರಿಯಾಂಕಾ ಸಂತೋಷ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ತುಡರದ ಬೊಲ್ಪು ಇನಿ ನಮ್ಮ ಒಂಜಿ ಸ್ಪೆಷಲ್ ಸಾರ್ ಅಂದೆ ಪನೊಲಿ ಟೊಮೆಟೊ ಸಾರ್ ಅತ್ತು ದಾಲ್ ಫ್ರೈ ಅತ್ತು ದಾಲ್ ತಡ್ಕ ಅತ್ತು ಸಾಂಬಾರ್ ಅತ್ತು ಬಟರ್ನೆ ಶೈಲ್ದ ಟೊಮೆಟೊ ಸಾರ್ಲ ಅತ್ತು ಒಂದು ಎನ್ನ ಅಮ್ಮ ಒಂಜಿ ಏಪಲ ಒಂಜಿ ಸಾರ್ ಮಲ್ಪೇರು ಕಡೆದು ನಮ್ಮ ಒಂದು ಮುಂಚಿ ಸಾಮಾನ್ ಪೂರ ಪಾಡ್ದು ಕಡೆದು ಒಂಜಿ ರೀತಿದ ಟೊಮೆಟೊ ಪಾಡ್ದು ಸಾರ್ ಮಲ್ಪೇರು ದಾಲ್ಲ ಪಾಡುವೆ ರೈಕ್ ಅವು ಸಾರು ನಿತ್ತೆ ಯಾನಿ ನಿಗಲೆಗೆ ಮಲ್ತದ್ದು ತೋಜಾರೆಗುಲ್ಲೆ ಐಟ್ ನಿಗಲಿಗೆ ಪಂಡ ಒನಸು ಉಂಡ್ರೆಗೆ ನಿಗಲಿಸ ವೆಜ್ ಮಾತ ಇತ್ತಾರಡ ನಾನ್ ವೆಜ್ ತಿನ್ನೊಂದು ಇತ್ತಿಚಾರಡ ತೆಂಕಲೆಗ್ ದೇವಸ್ಥಾನದ ಕೇದಾರದ ಬ್ರಹ್ಮಕಲಶ ಎಲ್ಲಂಜಿ ಫೆಬ್ರವರಿ 25 ಬಸ್ಸಿನ ಮಾರ್ಚ್ ಒಂಜೆ ಮುಟ್ಟ ಅಂಚದ ಎಂಕಲಿತ ವೆಜ್ ಇಡುಲ್ಲ ಆ ಟೈಮ್ ಉಡು ಪೂರ ನಿಗಲೆಗೆ ಅವು ತಿಂದ್ರೆ ಲೈಕ್ ಆಪುಂಡು ಗೊತ್ತೇ ಅಪ್ಪುಜಿ ಮೀನ್ ದರ ಸತ ನೆನಪೇ ಅಪ್ಪುಜಿ ಈ ಒಂಜಿ ಸಾರನ್ನ ನಿಗನೆ ಇಲ್ಲದ ಮಲ್ತಾರಡ ಇತ್ತೆ ನಾವು ರೆಸಿಪಿ ಎಂಚ ಮಲ್ಪುನ ಅಂತ ಪನ್ಪಿನ ಏನು ತೋಜದ್ ಕೊರೆಗುಲ್ಲೆ ತುಲೆ ಮೊಗಲ್ ಶಾಲೆಡ್ ಬತ್ತದು ಗೊಬ್ಬೊಂದುಲ್ಲೇರು ಮೊಗಲ್ ಎಡ್ಡೆ ಗ್ರೌಂಡ್ ಸಿಕ್ಕಿದಿಲ್ಲ ಕಾತನೆ ಒಂದು ಮೊರಣಿ ಎಂಕಲ್ ಮೆಗ್ದಿನ ಬಾಲ್ಯ ತೊಟ್ಟಿಲ್ದ ಒಣಸ್ದ ಕಾರ್ಯಕ್ರಮ ಮೂಲೆ ಮಲ್ದಿನಿ ನಮ್ಮ ಜಾಗತ್ ನಮ್ಮ ಬರಿತ ಜಾಗ ಅವೇನಿಟ್ಟ ಕ್ಲೀನ್ ಮಲ್ದಿತ್ತ ಅಂಚ ಮೊಗಲಿಗೆ ಎಡ್ಡೆ ಅಣ್ಣ ಗೊಬ್ಬೆರೆಗ್ ವಿಕೆಟ್ ಪೂರ ಮಲ್ದಿನ್ ತುಲೆಗೆ ಕ್ರಿಯೇಟಿವಿಟಿ ಒಂದ್ ಬಿನೈಕ್ ವಿಕೆಟ್ ತುಲೆ ಐಟೆ ಅವು ಪೈಪುದ ವಿಕೆಟ್ ಐಗ ಬೆಲ್ಸ್ಲ ಒಂದು ಪೈಪುದನೆ ಮೊಗಲ ಬಾರಿ ಗೊಬ್ಬ ಹೊಂದುಂಡು ಮೊಗಲ್ ಗೊಬ್ಬಡು ಬಕ ರುಚಿ ತುವೆರೆಗ್ ಮೊಗಲೇನು ಲೆಪ್ಪುಗನಮ್ಮ ಏ ಬಕ್ಕ ಬರೋಡವ ಟೇಸ್ಟ್ ವೇರೆಗ್ ಅವ ಇತ್ತೆ ಟೊಮೆಟೊ ಸಾರು ಮಲ್ಪೆರೆಗ್ ಒಂದು ಕಡೆದಿನ ಟೊಮೆಟೊ ಸಾರು ಮಲ್ಪೆರೆಗ್ ಏನೋ ಮಾತ ಬೋರ್ಡ್ ತುಲೆ ಅವು ಪೂರ ರೆಡಿ ಆತಂಡು ಯಾನ್ ದಾಲ್ಗೆ ತೊಂದೆ ಮುಲ್ಪ ಯಾನ್ ತೊಗರಿ ಬೇಳೆಗೆ ತೊಂದೆ ತುಲೆ ಉನೇನು ಎಂಕಲ್ ಕಾಂಡೆನೆ ನೀರಿಡ್ ಪಾರ್ದ ನನೆತ ದೀತ ಯಾನ್ ತೊಗರಿ ಬೇಳೆ ಒಂದು ತಟ್ಟೆಡ್ಗೆ ತೊಂದಿನಿ ತುಲೆ ಒಂಜಿ ತಟ್ಟೆ ಫುಲ್ಗೆ ತೊಂದೆ ಉಂದೇನೆ ನಾನು ಕಾಂಡೆನೆ ನನೆತ ದೀತುಂಡು ಆಯ್ಡ್ ಬಕ್ಕ ನೆಕ್ ಟೊಮೆಟೊ ಅವು ಮಾತ ಪಾಟಗುಂಡು ಅವು ಏನೇನು ಪಾಟು ಅಂತ ಪನ್ಪೆ ಸುರುಕು ನಮ್ಮ ದಾಲನ್ನು ಬೇಯರಿದಿಕ್ಕ ದಾಲ್ ಬೇಯನಗ ನಮ್ಮ ಉಪ್ಪು ಪಾಡ್ದು ಬೇಯರದಿವೇರೆ ಬಲ್ಲಿ ಒಂಜಿ ಸಿಕ್ಕೆ ಬರೋಡು ಒಂಜಿ ಸಿಕ್ಕೆ ಬತ್ತಿ ಬೊಕ್ಕ ಅವೇಕು ಉಪ್ಪು ಪಾಡೋಡು ಬಕೊಂದು ನೀರು ಎಡ್ಡೆ ನೀರು ಯಾನೊಂದು ಪರ್ಪಿನ ನೀರನ್ನೇ ಪಾಡ್ದೀನಿ ಅಂಚಾದ ಅವು ನೀರನ್ನ ಪಾಡೋಡು ಬಕೊಂತೆ ಎಕ್ಸ್ಟ್ರಾ ನೀರು ಪಾಡ್ದು ದಾಲನ್ನು ಬೇಯರದಿ ಓಡು ಇತ್ತೆ ನನೆತ ದೀತಿನ ನೀರಿಗೂ ಕುಡೊಂಚೂರು ನೀರು ಪಾಡ್ದು ಬೇಯರದಿಕ್ಕ ಒಂಜಿ ಸಿಕ್ಕೆ ಬನ್ನ ಮುಟ್ಟಾವೆ ನಂಚಲಿ ಬುಟ್ಕ ಬಕ ಒಂಜಿ ಸಿಕ್ಕೆ ಬತ್ತದು ಉಪ್ಪು ಪಾರ್ದು ಕುಡೊಂತೆ ಬೇಯೋಡು ಆಯ್ಡ್ ಬಕ್ಕ ನಮಕ್ ಒಂದು ಒಂಜರ ನೀರುಳ್ಳಿಗೆ ತೊಂದೆ ಒಂಜರ ನೀರುಳ್ಳಿ ಆಯ್ಡ್ ಬಕ್ಕ ಒಂಜಿ ಆಜಿಯಲ್ ಕಾಯಿ ಮುಂಚಿ ಆಯ್ಡ್ ಬಕ್ಕ ಟೊಮೆಟೊ ಆಯ್ಡ್ ಬಕ್ಕ ಒಂಜಿ ಟೊಮೆಟೊ ಏನ್ ಎತ್ಗೆ ತೊಂದೆ ಮಾಡಿ ಎಂಕಲಿಗೆ ಜನಕ್ಕೆ ಬೋಡ ಅದ್ಗೆ ತೊಂದೆ ಏನೊಂಜಿ ಒಂಜಿ ಐನ್ ಟೊಮೆಟೊಗೆ ತೊಂದೆ ಬಕ್ಕ ಒಂದು ತುಂಡು ಶುಂಠಿಗೆ ತೊಂದೆ ಬಕ ಒಂದು ಕೊತ್ತಂಬರಿ ಸೊಪ್ಪಿಗೆ ತೊಂದೆ ಬಕ ಬೇಸೊಪ್ಪಿಗೆ ತೊಂದೆ ಉನೇನು ಬಕ್ಕ ನಮ್ಮ ಐಕ್ಯ ಪಾಡ್ರೆಗುಂಡು ಬೇಯನಾಗ ಇದೊಂದೇನು ಪೂರ ಮೂರ್ಗ ಸಣ್ಣ ಮೂರುಡು ಟೊಮೆಟೊ ಉಂಡತಿ ಬಕ ಪರ್ದದು ಟೊಮೆಟೊ ಗೆತ್ತ ನೋಡು ಬಕ ಅವೇನು ಸಣ್ಣ ಮೂರುಡು ಅದಾಗ ಲಾಯ್ಕ್ ಬೇಯುಂಡವು ಬಕ ಮಸ್ತ್ ಪರ್ದದಿನ ಟೊಮೆಟೊ ಗೆತ್ತೊಂಡಾರಡ ನಿಗಲೆ ಲಾಯ್ಕ್ ಇತ್ತೆ ತುಲೆ ಯಾನ್ ಟೊಮೆಟೊ ಪೂರ ಮೂರ್ದಾಂಡು ಹತ್ತು ಪುರದವನಾಗ ಸ್ವಲ್ಪ ದಾಲ್ ಬೇಯರಿದಿತ್ತಿನ ಸಿಕ್ಕೆ ಬತ್ತಂಡು ಇತ್ತೆ ನಮ್ಮ ಒಂಜಿ ಪುಂಡಿ ಕಲ್ಲುಪ್ಪು ಪಾಡ್ಗ ಒಂಜಿ ಪುಂಡಿ ಬಣ್ಣ ಒಂಜಿ 2 ಚಮಚದ ಹತ್ತು ಪಾಡ್ಲೆ ಪಾಡ್ದು ಒಂಚೂರು ಮಿಕ್ಸ್ ಮಲ್ತದ್ದು ನನ್ನ ಕುಡೋರ ಲಾಯ್ಕ್ ಬೇಯಡು ಆಡ್ಬೇಕು ಟೊಮೆಟೊ ನೀರುಳ್ಳಿ ಪೂರ ಪಾಡ್ದು ಕೂಡ ಬೇಯರದಿ ಓಡು ಚೂರು ಓಪಂದಿಲ್ಲ ಇಂಚ ಇತ್ತೆ ತುಲೆ ಒಂದು ಮೂರ್ದು ಪೂರ ಅಂಡು ಟೊಮೆಟೊ ಮುರಿಯ ಕಾಯಿ ಮುಂಚಿ ಮುರಿಯ ನೀರುಳ್ಳಿ ಮುರಿಯ ಕೊತ್ತಂಬರಿ ಸೊಪ್ಪು ಮುರಿಯ ಶುಂಠಿ ಮುರಿಯ ಈ ತಾವನಾಗ ಮುಲ್ಪ ಯಾನ್ ದೀತಿನ ದಾಲ್ಲ ಬೇಯೊಂಬತ್ತಡು ತೂವಲಿ ಒಂತೆ ಬೇಯೊಂಬತ್ತಡು
ತುಲೆ ಈತ್ ಬೇಯೋ ಬತ್ತಂಡು ಒಂಜಿ 2-3 ಸಲ ಸಿಕ್ಕಿ ಬತ್ತಂಡೆ ಅವು ಅಡಗ ಗ್ಯಾಸ್ ಲೋದಿಲೆ ಬಕ್ಕೆ ಒಂದು ಪೂರ ಪಾಡುಡಿ ಸೆ ಒಂದೇನು ಪೂರ ಪಾಡ್ದು ಒಟ್ಟಿಗೂ ಬೇಯರದಿಲ್ಲ ಬೊಕ್ಕ ನೀರು ಕಮ್ಮಿ ಆಂಡ ನೀರು ಅಂತ ಪಾಡ್ಲೆ ಮಸ್ತ್ ನೀರು ಪಾಡ್ರೆ ಪೋಡ್ಚಿ ಬೊಕ್ಕ ನಮ್ಮ ಮಿಕ್ಸಿ ದೆಕ್ಕಿನ ನೀರ್ಲ ಪಾಡ್ರೆ ಪುಡು ನೀರು ಪೂರ ಪಾಡ್ದು ನಾನು ಒಟ್ಟಿಗೆ ಬೇಯ್ಯಾಡು ಎಕ್ಕಡೆ ದಾಲ್ ಬೇಯರಿಗೂ ಒಂದೆರಡು ಅರ್ಧ ನೀರು ಇತ್ತಡು ಅಡ್ಬಕ್ಕ ದಾಲ್ ಪೂರ ಅಂತ ಬೇಯೋಂಬರ್ನಾಗ ಟೊಮೆಟೊ ಪೂರ ಪಾಡಿಯತೆ ಇಸ ಪೂರ ಪಾಡ್ದು ಈತ ನೀರು ಪಾಡ್ದು ನಮ್ಮ ಬೇಯರದಿ ಓಡು ಇದು ತುಲೆ ನಮಕ್ ಐತ ಮಸಾಲ ಮಲ್ಪೆರೆ ಉಂಡು ಐಕೆ ಒಂಜಿ 10-12 ಮುಂಚಿಗೆ ತೊಂದೆ ಅಡ್ಬಕ್ಕ ಒಂಜಿ ಅರ್ಧ ಚಮಚದಾತ ಸಾಸೆಮಿ ಅರ್ಧ ಚಮಚದಾತ ಮೆತ್ತೆ ಒಂಜಿ ಅರ್ಧ ಚಮಚದಾತ ಜೀರಿಗೆ ಬೊಕ್ಕ 4 ಚಮಚದಾತ ಕೊತ್ತಂಬರಿಗೆ ತೊಂದೆ ಅಡ್ಬಕ್ಕ ಒಂಜಿ 2 ಚಮಚದಾತ ಉರ್ದ ಬೇಳೆಗೆ ತೊಂದೆ ಅಡ್ಬಕ್ಕ ನಮಕ್ ಒಂದು ಬೇಸೊಪ್ಪಿಗೆ ತೊಂದೆ ಒಂಜಿ 2 ಗೆರೆ ಇಸ ಉನೆ ನೀತೆ ನಮ್ಮ ಎಣ್ಣೆಡು ಪೊತ್ಪೆರೆ ಉಂಡು ಬೊಕ್ಕ ಒಂಜಿ ಅರ್ಧ ಗಡಿ ತಾರೈ ಪಾಡ್ಲೆ ಬೊಕ್ಕ ಒಂಜಿ ಅರ್ಧ ನೀರುಳ್ಳಿ ಬೊಕ್ಕ 4 ಎಸಳು ಬೆಳ್ಳುಳ್ಳಿ ಬೊಕ್ಕ ಒಂಜಿ ಅರ್ಧ ಚಮಚ ಮಂಜೋಲು ಬೊಕ್ಕ ಒಂತೆ ಪುಲಿ ಒಂದು ಈತ್ ಕಡೇರೆ ಪಾಡೋಡು ನೀನು ಪೊತ್ಪೆರೆ ಜವೇನ್ ಪೂರ ಎಣ್ಣೆಡು ಲಾಯ್ಕ್ ಮತ್ತು ರೋಸ್ಟ್ ಮಲ್ಪೊಡು ಬೊಕ್ಕ ಮಿಕ್ಸಿಡ್ ಕಡೇರೆ ಪಾಡೋಡು ಈತೆ ನಮ್ಮ ರೋಸ್ಟ್ ಮಲ್ಪುಗ ಅಂಚಿಡು ಬೇಯೊಂದುಂಡವು ದಾಲ್ ಪೂರ ರೋಸ್ಟ್ ಮಲ್ಪುಗ ಬಾರಿ ಎಡ್ಡೆ ಹಾಪುಡು ಪುಲ್ಪನೆ ಅದು ಕರಕಾರ ಅದು ಬಾರಿ ಶೋಕ್ ಹಾಪುಡು ನೀವು ಒನಸು ಪೋಯಿನೇ ನಂಗೆ ಗೊತ್ತಾಪುಜಿ ಆತ ಲಾಯ್ಕ್ ಹಾಪು ಮತ್ತೆ ಬೆಚ್ಚಾಂಡು ಬಣಲೆ ಬೆಚ್ಚಾಯಿ ಕೂಡಲೇ ಚೂರು ಎಣ್ಣೆ ಬಾಡ್ಲೆ ಎಣ್ಣೆ ಪಾಡ್ದು ಎಣ್ಣೆ ಒಂಚೂರು ಬೆಚ್ಚಾವಡು ಇದು ಎಣ್ಣೆ ಬೆಚ್ಚಾಯಿ ಕೂಡಲೇ ಒಂದು ನಮಗೆ ತೊಂದಿನ ಕೊತ್ತಂಬರಿ ಬೊಕ್ಕ ಉರ್ದಬೇಳೆ ಪೂರ ಒಟ್ಟಿಗೆ ಪಾಡ್ಲೆ ಒಂಚೂರು ರೋಸ್ಟ್ ಆವಡು ಗ್ಯಾಸ್ ಮೀಡಿಯಂ ಫ್ಲೇಮ್ ಹಿಡ್ದು ಓಡು ಫುಲ್ ದಿ ಓಡ್ಚಿ ಕಮ್ಮಿ ತೂಟು ಫ್ರೈ ಆವಡು ಉನೇಕು ನಮಗೆ ತೊಂದಿನ ಬೇಸೊಪ್ಪಲ ಪಾಡ್ಲೆ ಸುಮಾರು ಜನಕ್ಕೆ ಏನೊಂದಿತ್ತಾರೆ ವೆಜ್ ರೆಸಿಪಿ ಮಲ್ಪಲೆ ಅಂದು ಉಡುಪಿದ ರತ್ನ ಸಿಲ್ಕ್ಸ್ ಗೊತ್ತುಪ್ಪು ನಿಗಳಿಗೆ ಆ ರತ್ನ ಸಿಲ್ಕ್ಸ್ದ ಓನರ್ ಎಂಡ ಪಂದಿತ್ತೇರು ಮೇಡಮ್ ಖಾಲಿ ನಾನ್ ವೆಜ್ ರೆಸಿಪಿ ಮಲ್ಪುನತ್ವಂತೆ ವೆಜ್ ರೆಸಿಪಿಲ ಮಲ್ಪಲೆ ಅಂದು ಅಂಚ ತೂಲೆ ವೆಜ್ ರೆಸಿಪಿ ಇಲ್ಲ ಟ್ರೈ ಮಲ್ಪಲೆ ಬೊಕ್ಕ ರಿಸಲ್ಟ್ ಏನ್ ಚಾಣ ಅನ್ಪಲ್ಲೆ ಇದು ಜೀರಿಗೆ ಸಾಸೆಮಿ ಮೆತ್ತೆ ಪೂರ ಪಾಡೋಡು ಗ್ಯಾಸನ್ನು ಮಾತ್ರ ತೂ ಕಮ್ಮಿ ದಿಯೋಡು ಇಲ್ಲಿ ಉರ್ದಬೇಳೆ ಎಡ್ಡೆ ಕಮ್ಮೆನ ಹರ್ಪೊಡು ಈ ತಾವನಾಗ ಉರ್ದಬೇಳೆ ಚೂರು ಕಲರ್ ಚೇಂಜ್ ಆಗ್ಬಿಡ್ತಾರೆ ಕೊತ್ತಂಬರಿ ಇಲ್ಲ ಉರ್ದಬೇಳೆ ಈ ತಾವನಾಗ ನಮಗೆ ಎಪ್ಪೊಡು ఒక ಮುಂಚಿನ ರೋಸ್ಟ್ ಮಲ್ಪೆರೆಗೊಂಡು ಅಂಚ ಅದ್ ಗೆಪ್ಪುಗ ಅಂಚಿ ಟೊಮೆಟೊ ಬರ ಲಾಯ್ಕ್ ಬೇಯೋನುಂಡು ಈತ ಐಕೆ ನಮ್ಮ ಗೆತ್ತೊಂದಿನ ಮುಂಚಿನ ಪೂರ ಪಾಡ್ಗ ಐತೆ ಒಂಚೂರು ಎಣ್ಣೆ ಉಪ್ಪುಡತೆ ಅವೇ ಎಣ್ಣೆಡು ಮುಂಚಿಲ್ಲ ಅಂತೆ ಫ್ರೈ ಮಲ್ಪಲೆ ಲಾಯ್ಕ್ ಕಾಯೋಡು ಇತ್ತೆ ಮುಂಚಿಲ ಎಡ್ಡೆ ರೋಸ್ಟ್ ಆತಂಡು ಗೆಪ್ಪುಗ ಒಂದತಿ ಚಪ್ಪೆ ಬೊಕ್ಕ ನಮ್ಮ ಮಿಕ್ಸಿ ಪಾಡ್ದು ಸಣ್ಣ ಮಲ್ಪೆರೆಗುಂಡು ತೊಟ್ಟುಗು ತಾರೈ ಮಂಜೋಲು ಗೆತ್ತೊಂದಿನ ನೀರುಳ್ಳಿ ಬೆಳ್ಳುಳ್ಳಿ ಪುಲಿ ಪೂರ ಪಾಡ್ದು ಲಾಯ್ ಕಡೆ ಸಣ್ಣ ಮಲ್ಪೊಡು ಮತ್ತೆ ಒಂದು ಚಪ್ಪೆ ಆವಡು ಇಂಚಿಡ್ತೊಲೆ ದಾಲ್ ಪೂರ ಲಾಯ್ಕ್ ಬೇಯೋನು ಅದೇ ಲಾಯ್ಕ್ ಬೇಯೋನು ಇತ್ತೆ ಒಂದು ಪೂರ ಚಪ್ಪೆ ಆತಂಡು ಇತ್ತೆ ಒಂದೇನು ನಮ್ಮ ಮಿಕ್ಸಿ ಪಾಡ್ದು ಒಂಜಿ ರೌಂಡ್ ತಿರ್ಗವಂಗ ಆಡ್ ಬಕ್ಕ ತಾರೈ ನೀರುಳ್ಳಿ ಅವ ಮತ್ತೆ ಪಾಡ್ಗ ಅದ ಲಾಯ್ಕ್ ಸಣ್ಣ ಹಾಪುಡು ಯಾಪಲ್ಲ ಅಂಚನೆ ನಮ್ಮ ಏನ ಮಾತ ಒಂದು ಮುಂಚಿ ಬುರ ಪೊತ್ತುಪ್ಪು ಅತೆ ಅವೇನು ಫಸ್ಟ್ ಗೊರ ತಿರ್ಗವ್ ನೋಡು ನೀರು ಪಾಡಂದೆ ಆಡ್ಬಕ್ಕ ಒಂಜಿ ಸಲ ಎಡ್ಡೆ ಪುಡಿ ಆಯ್ಬಕ್ಕ ತಾರೈ ಪುರ ಬೊಕ್ಕ ಪಾಡುಡು ನೀರುಳ್ಳಿ ತಾರೈ ಬೆಳ್ಳುಳ್ಳಿ ಮತ್ತೆ ಬೊಕ್ಕ ಪಾಡ್ದು ಸಣ್ಣ ಅಲ್ಪುಡು ತುಲಿಂಚ ಪೊಡಿ ಆತಂಡು ಈತ ನಮ್ಮ ತಾರೈ ಬೊಕ್ಕ ನೀರುಳ್ಳಿ ಮಾತ ಪಾಡ್ಗ
ಎಡೆ ಸಣ್ಣ ಮಲ್ಪೊಡು ನೀರುಳ್ಳಿ ಬೆಳ್ಳುಳ್ಳಿ ಬೊಕ್ಕ ಮಂಜೋಲು ಬೊಕ್ಕ ಪುಲಿತ ನೀರು ಪುಲ್ಕಟ್ಟಿ ಉಂಡೆ ತೂವ ನೋಡು ಪುಲ್ಕಟ್ಟಿ ಇತ್ತಂಡ ಗೆಪ್ಪೊಡು ಕಾಯ್ತ ನೀರು ಪಾಡ್ಕೊಂತೆ ಇಸ ಪುಲಿ ಎತ್ತು ಪಾಡು ಆತೆ ಉಪ್ಪಾಡು ಬೊಕ್ಕ ನಮಕ್ ಸಾರಿಗೆ ಪುಲಿ ಕಮ್ಮಿ ಆಂಡ ಬೊಕ್ಕ ಕೂಡ ತೂತ್ ಪಾಡ್ನ ಒಂದು ಆತಂಡು ಅರೆಪುಲ ಸಣ್ಣ ಆತಂಡು ತುಲೆ ಈತ ಅರೆಪು ಸಣ್ಣ ಅವಳು ಸಣ್ಣ ಸಣ್ಣ ಅವಳು ಲಾಯ್ ಕಾಪುಣದಾಗ ಇತ್ತೆ ಮುಲ್ಪ ಇಂಚಿಡು ಒಂದು ದಾಲ್ ಬೇಯ್ದಂಡು ದಾಲ್ ಟೊಮೆಟೊ ಬರ ನಿಗಲಿಗ ರಪ್ಪ ಬೇಯೋಡಣ ನಿಗಲ್ ಕುಕ್ಕರ್ಡ್ ದಿವೋಲಿ ಪೂರ ಒಟ್ಟು ಗುದಿದ್ದು ನಿಗಲ್ ಕುಕ್ಕರ್ಡ್ ಬೇಯ್ಪಾಡ ಅವು ಲಾಯ್ಕ ಬೇಯುಂಡು ಎಂಕಲ್ ಇಂಚನೆ ಬೇಯ್ಪಾಯ ಇತ್ತೆ ಒಂದು ಅರೆಪುನು ನೆಕ್ಕ ಪಾಡೋಡು ಗ್ಯಾಸ್ ಲೋದಿ ಒನ್ನೆ ಅವು ಉರ್ದ ಬೇಳೆ ಪರ ಪಾಡ್ದ್ರತಿ ಬಾರಿ ಕಮ್ಮೆನ ಬರ್ಕು ಅವೇ ಮಿಕ್ಸಿಗೂ ಅಂತ ನೀರು ಪಾಡುಡು ಇಂಚ ಬಕ ನಂಗೆ ನೀರು ಏತು ಬೋಡ್ತುಲೆ ಒಂಜಿ ಸಾರ್ದ ಅಂದಾಜಿ ಮಸ್ತ್ ದಪ್ಪಲತ್ತು ಮಸ್ತ್ ನೀರ್ಲತ್ತು ಮೀಡಿಯಮ್ ನೀರು ಕೂಟೋಡು ಇದಕ್ಕೆ ನಾನು ನೀರು ಬೋಡು ಕೂಟುಗ ತುಲೆ ಈತ ನೀರು ಪಾಡೋಡಿ ತುಲೆ ಈತ ನೀರು ಪಾಡೋಡು ಬಕ ಹೆಂಗೆ ಪುಲಿ ಒಂಚೂರು ಕಮ್ಮಿ ಇತ್ತಿಲ್ಲ ಕೊಂಡು ಮತ್ತೆ ಪುಲಿತ ನೀರು ಪಾಡ್ಕ ನಮೈಕ್ ಉಪ್ಪುಲ ಕಮ್ಮಿ ಉಂಡು ಒಂದು ಪುಲಿ ಪಾಡಿ ಬಕ್ಕ ಒಂದು ಉಪ್ಪುಲ ಕಮ್ಮಿ ಉಂಡು ಎಕ್ಕಡೆ ಒಂಜಿ 2 ಚಮಚದ ಉಪ್ಪು ಪಾಡ್ದಿತ್ತೆ ಇಸ ಕೊಡು 1 ಚಮಚದ ಉಪ್ಪು ಪಾಡುವೆ ಕೊದ್ಯಾಡು ಕೊದಿ ಬಕ್ಕ ತುಕ ಉಪ್ಪು ಪುಲಿ ಬರ ಬಕ್ಕ ತುಕ ಇತ್ತೆ ಒಂಜಿ ಯಾನ್ ಕೊದ್ದೆರೆದಿದ್ದು ಒಂಜಿ 5 ನಿಮಿಷ ಆತಂಡು ತುಲೆ ಲಾಯ್ಕ್ ಕೊದ್ದೆಂದುಂಡು ಈತು ಕೊದ್ದೋಡು ನನ್ನ ಒಂಜಿ ಒಗ್ಗರಣೆ ಕೊರ್ರೆಗುಂಡು ಆತೆ ತುಲೆ ಈತು ಕೊದ್ದೋಡುನೆ ಗಳುಗುಳು ಕೊದ್ದೋಡು ಉಪ್ಪು ಖಾರ ಪುರ ತೂಕನಮ್ಮ ಎಂಚೊಂಡಂದು ನಿಖಿಲ್ ಕುಕ್ಕರ್ಡ್ ದಾಲ್ ಬಕ್ಕ ಟೊಮೆಟೊ ಪುರ ಬೇಯ್ಪಾಲೆ ಅವು ಲಾಯ್ಕ್ ಬೇಯುಂಡು ಲಾಯ್ಕ್ ಆತದು ಜೋಕುಳ್ಳಕ್ಕೇನು ಎಂಚಾತನಂದು ಇಸೆ ಒಂದೇನು ಸ್ಲೋ ದಿಕ್ಕನಮ್ಮ ಮತ್ತೆ ಕಮ್ಮಿ ದಿಕ್ಕತು ಇಂಚಿಟಿ ನಮ್ಮ ಒಗ್ಗರಣೆ ದಿಕ್ಕ ಒಗ್ಗರಣೆಗೆ ತುಲೆ ನೇರ ಪರಗೆ ತೊಂದೆ ಬಂಡ ಸಾಸೆಮಿ ಒಂಜಿ ಅರ್ಧ ಚಮಚ ಬೊಕ್ಕ ಹಿಂಗ್ ಒಂಜಿ 2 ಕೆಂಪು ಮುಂಚಿ ಆ್ಯಡ್ ಬಕ್ಕ ಬೇಸೊಪ್ಪು ಬಕ್ಕ ಒಂಜಿ 4-5 ಎಸಳು ಬೆಳ್ಳುಳ್ಳಿ ಇದು ಬಕ್ಕ ಒಂಚೂರು ಎಣ್ಣೆ ಪಾಡೋಡು ಇದು ನಮ್ಮ ಬೆಳ್ಳುಳ್ಳಿನ ಗುದ್ದೋಂಗ ಬಕ್ಕ ಮುಂಚಿನ ಭಾಗ ಮಲ್ಪೋಡು ಇದೊಂದು ಆತಂಡು ಇದೊಂದು ಗ್ಯಾಸ್ ಒಂಚು ಸ್ಲೋದಿ ಇದು ಜಾವಾಗ ಅದಕ್ಕೆ ಒಂಜಿ ಒಗ್ಗರಣೆ ಕೊರ್ಕನಮ್ಮ ಪೊರ್ಲುದ ಚೂರು ಓಪಂದಿಲ್ಲಿ ಚೂರು ಬೆಚ್ಚಾವಡು ಬೆಚ್ಚಾಯಿ ಬೊಕ್ಕ ಚೂರು ಎಣ್ಣೆ ಪಾಡೋಡು ಆಡ ಎಣ್ಣೆ ಬೆಚ್ಚಾತಂಡು ಎಣ್ಣೆ ಬೆಚ್ಚಾಯಿ ಕೂಡಲೇ ಸಾಸಿವೆ ಪಾಡ್ಗ ಗ್ಯಾಸ್ ಸ್ಲೋದಿಲ್ಲ ನಾನು ಬೇಸೊಪ್ಪು ಪಾಡೋಡು ಬೇಸೊಪ್ಪು ಚಂಡಿತ್ತಿನ ರಟ್ಟುಂಡು ಅಡಕ್ಕ ಬೆಳ್ಳುಳ್ಳಿ ಪಾಡ್ಗ ಮುಂಚಿ ಕಟ್ ಮಾಡಿ ಪಾಡೋಡು ಬೊಕ್ಕ ಹಿಂಗ್ ಪಾಡೋಡು ಒಂಚೂರು ಯಾವು ಚಿಟಿಕೆ ಅವು ಹಿಂಗೆ ನಮ್ಮ ಚಿಟಿಕೆ ಹಿಂಗು ಅಂತ ಬಂದ್ಪ ಬೊಕ್ಕ ಲಾಯ್ಕ್ ಮಲ್ತದ್ದು ರೋಸ್ಟ್ ಮಲ್ಪೋಡು ಒಂದು ಬೆಳ್ಳುಳ್ಳಿ ಲಾಯ್ಕ್ ಫ್ರೈ ಆವಡು ಇಜಿರವು ಲಾಯ್ಕ್ ಹಾಪುಜಿ ಅಂಚದು ಗ್ಯಾಸ್ ಸ್ಲೋ ಎದಿದ್ದು ಬೆಳ್ಳುಳ್ಳಿ ಲಾಯ್ಕ್ ಕಾಯಲಿ ಎಡಕ್ಕ ಗ್ಯಾಸ್ ಆಫ್ ಮಲ್ತದ್ದು ತುಳಿ ಆತಂಡು
ಗ್ಯಾಸ್ ಬಂದ್ ಮಾಡ್ತದ ಮೆಲ್ಲ ಪಾಡೋಡು ಇಂಚ ತುಲೆ ಸಾರಿಗೆ ಪಾಡ್ದು ಇಂಚ ಮುಚ್ಚಿ ಬಿಡೋಡು ಓಪನ್ ಮಾಡ್ಕೊಡ್ಚು ಕಮ್ಮೆನ ಪೂರ ಇಟ್ಟಿ ಒರಿಯೋಡು ಇಟ್ಟಾಂಡ್ ಹೆಂಗಲ್ಲ ಸಾರು 2 ನಿಮಿಷ ಬಿಡ್ದು ಜೋಕ್ಲೆ ಲೆಪ್ಪೆ ಅವು ಸಾರು ಪರ್ರೆಗ್ ಲಾಯ್ಕ್ ಹಾಪುಂಡು ತಟ್ಟೆ ಪರ್ದಿಪ್ಪು ಚಪ್ಪೆ ಅವಡು ಇದು ಒಂತೆ ಪೊಡ್ತಾ ಇಬೇಕಾ ಲಾಯ್ಕ್ ಕಲಡಾಗ ಒಂದೆಟ್ಟು ನಿಗಲು ಕೋರಿದ ರೊಟ್ಟಿ ಉಂಡತೆ ಅವು ರೊಟ್ಟಿ ತಿನ್ನೋಲಿ ಬೊಕ್ಕ ಬಜ್ಜಿಲ್ ಪೊತ್ತು ತಿನ್ನೋಲಿ ಆ್ಯಡ್ ಬೊಕ್ಕ ದೋಸೆ ತಿನ್ನೋಲಿ ಏನೆಲ್ಲ ತಿನ್ನೋಲಿ ಆತು ಟೇಸ್ಟ್ ಹಾಪುಡು ಬೊಕ್ಕ ಕೆಲವರಿಗೆ ಮೆತ್ತೆ ಇಷ್ಟ ಹಾಪುಜ್ಜಿ ಅಂಚದ ಅಗಲ್ ಮೆತ್ತೆ ಬೊಡ್ಚಿದ ಪಾಡೊಡ್ಚಿ ಎಂಕಲ್ ಮಾತೆಕ್ರ ಮೆತ್ತೆ ಪಾಡುವ ಅಂಚದು ಕೆಲವರು ಕೈಪೆ ಹಾಪುಂಡು ಅಂದ್ ಮೆತ್ತೆ ಪಾಡುಜರು ಆಂಡ ಎಂಕಲ್ ಪಾಡುವ ಅಮ್ಮನ ಪುರ ಸ್ಟೈಲ್ ಮತ್ತೆ ತಲೆ ಎಂಚ ಆತಂತಲೆ నేను పరోంది ఇత్తుండా ಸ್ವರ್ಗ ಲೆಪ್ಪ ಜೋಕ್ಲೇನು ನಿಗ ರಗಳ್ದ ನೆಕ್ಕೇನಿ ಕೆಲವರು ಕಮೆಂಟ್ ಬಂತಾರೆ ಈರೇ ತಿನ್ಪಿನಿ ಈರೇ ಆಹಾ ಬಂದ್ಪಿನಿ ಅಂದು ಈಜ ಅವು ಟೇಸ್ಟ್ ಆದಿತ್ತನೇ ಯಾನೇ ಆಹಾ ಬಂದ್ಪೆ ಇಜ್ರೇನೇ ಕತೆ ಯಾನ ಆಹಾ ಬಂದ್ಪೆ ಇಸ ಒಂದು ಚಪ್ಪೆ ಅವಡು ಬಕ್ಕೆ ಜೋಕ್ಲೇನು ಲೆಪ್ಪೆ ಚೋಕೋ ಚೋಕೋ ಸ್ಮೈಲ್ ಗೊರ್ಲಗೆ ಹಿಂಗ್ ಈತ ಒಂದು ಚಪ್ಪೆ ಆತಂಡು ತೂಲಿ ಚಪ್ಪೆ ಆತಂಡು ಟೇಸ್ಟ್ ಬನ್ ಪೇರು ಸ್ಲೋಕೋ ಟೇಸ್ಟ್ ಬನ್ನೋಡು ಎಂಚ ಆತನ ಅಂದು ದಾಲ್ ಬೊಕ್ಕ ಟೊಮ್ಯಾಟೊ ಬೊಕ್ಕ ಗ್ರೇವಿ ಉಪ್ಪು ಪೂರ ಎಂಚ ಆತನು ಬೆಚ್ಚೊಂಡ ಇಜ್ಜತ ಇಂಚು ಬಲೇಶು ವೆದು ಅವು ತಿಂದಿಯಾ ಎಡೆ ಆತಂಡೆ ಟೇಸ್ಟ್ ಆತಂಡೆ ತುಕ ನಮ್ಮೊಂಜು ಟೇಸ್ಟ್ ತುಕ ಖಾರಗು ಖಾರ ಉಪ್ಪುಗು ಉಪ್ಪು ಪುಲಿಗು ಪುಲಿ ಪೂರ ಉಂಡು ಉನೇ ನಿಗಲು ಇಂಚನೆ ಎಲ್ಲ ತಿನ್ನೋಲಿ ಬಾರಿ ಟೇಸ್ಟ್ ಹಾಪುಂಡು ನಿಜ ನಿಗಲು ಇಡ್ಲಿ ಮಾತ ಇತ್ತಂಡ ಇಡ್ಲಿಗ್ ಕಾಂಡ ನಿಗಲಿಗ್ ಇಡ್ಲಿ ಸಾಂಬಾರ್ ಬೋಡ್ಡ ಉನ್ ಮಲ್ಪೋಲಿ ನಮಕ್ ಅವು ಕೆಲವು ಸಾಂಬಾರ್ ಬರ ಚೀಪೆ ಚೀಪೆ ಪುಂಡು ನಮ್ಮನೆಗ್ ಚೀಪೆದ ದಾಲ ಬಾರ್ದಜ ಆಂಡ ಟೊಮೆಟೊದ ಒಂಜಿ ಪುಲಿತ ಅಂಶ ಅದುಪ್ಪಡು ಬೊಕ್ಕ ಬರ ಲಾಯ್ಕ್ ಹಾಪುಂಡು ನಿಗಲು ಟ್ರೈ ಮಲ್ಪಲೆ ಇಡ್ಲಿ ಮಾತ ಮಲ್ತಾರಡ ಮನದಾನಿ ಒಂದು ಟೊಮೆಟೊ ಸಾರು ಮಲ್ಪಲೆ ಕಡೆದಿನ ಬಾರಿ ಟೇಸ್ಟ್ ಹಾಪುಂಡು ಅಂದು ಪನ್ನೊಂದು ಎಂಕಲು ನೇನು ಪೂರ ಖಾಲಿ ಅಲ್ಪಗ ಹಾಗಾದನು ಎರೆಗ್ ಪೂರ ವೆಜ್ ಇಷ್ಟನಾ ಮಗಳು ಕಮೆಂಟೆಡ್ ಪಾಡ್ಲೆ ಇಂಚೆನೆ ಒಂದು ಜಾತ್ ವೆಜ್ದ ರೆಸಿಪಿಯನ್ನು ಪಾಡೊಂದೆ ಉಪ್ಪೆ ನಿಕಲಿಗೆ ಏನಡಲ್ಲ ವೆಜ್ದ ರೆಸಿಪಿ ಬೋರ್ಡಿತ್ತಂಡ ಪಂಡ ಕೆಲವರಿಗೆ ಅವು ಗೊತ್ತುಪ್ಪುಡು ಪಂಡ ತಿಂದು ತುಪ್ಪೇರು ಅವು ಎಂಚ ಮಲ್ಪು ನನ್ಗೆ ಗೊತ್ತುಪ್ಪುಜಿ ಅಂಚಿನಾಗಲೆಗೆ ಎನ್ನ ವಿಡಿಯೋ ಯೂಸ್ ಆವಂದು ಎನ್ನೊಂದು ನಾನು ಒಂದು ಜಾತೆ ಡೆಡ್ಡೆ ರೆಸಿಪಿ ತೊಟ್ಟಿಗೆ ಯಾನಿಕ್ಲೇನ ತುಂಬಾಗ ಬರ್ಪೆ ನಿಗಲಿಗೆ ವಿಡಿಯೋ ಇಷ್ಟ ಅಂಡ ನಿಗೆ ಲೈಕ್ ಮಲ್ಪ್ಲೆ ಅಂಚನೆ ಫ್ಯಾಮಿಲಿದಾಗ ನೋಟ್ಟು ಶೇರ್ ಮಲ್ಪ್ಲೆ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಎಂದು ಪನ್ನೊಂದು ದಿಸ್ ಇಸ್ ಪ್ರಿಯಾಂಕಾ ಸಂತೋಷ್ ಸೈನಿಂಗ್ ಆಫ್ ಮಾತೆರೆಗ್ಲ ಬಾಯ್ ಬಾಯ್